ವೀಕ್ಷಕ ಬಂಧುಳೇನು ಮೋಕೆಡು ಎದುಕೊನೊಂದು ಇನಿತ್ತ ವೀಡಿಯೋಡು ತನ್ನಿಮಾನಿಗ ದೈವತ್ವ ಪಡೆಯಿನ ಕಥೆನು ತೆರಿಪಾದು ಕೊರ್ಪೆ ಪಳೆಯ ನಕ್ಲಿನ ಜೊತೆಟ್ಟು ಕಾಡುಗು ಪೋಯಿನ ಮಾನಿಗ ಎಂಚ ದೈವತ್ವನು ಪಡೆಪಳು ಗೆಜ್ಜೆ ಕತ್ತಿಡು ಬಂಡೆ ಕಲ್ಲುದ ಮಿತ್ತು 16 ಗೆರೆ ಪಾಡ್ನಗ ದಾದ ಮಾತ ಇಸ್ಮಯ ನಡಪುಂಡು ಮಾತೆಲ್ಲ ಈ ವೀಡಿಯೋಡು ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕ್ಕೇರಿ ಮುಟ್ಟ ತೂದು ನಿಕ್ಲೆನ ಅನಿಸಿಕೆನು ಕಾಮೆಂಟ್ಸ್ ದ ಮುಖೇನ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ ಈತ್ ನೆಟ್ಟೆಲ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜರ್ನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪುಲೆ ಪಿರಕ್ದ ಕಾಲೊಡು ರಾಜನ ಆಸ್ಥಾನೊಡು ಬಿಲ್ಲು ವಿದ್ಯೆನು ತಿರಿದಿನ 7 ಜನ ಬೈದಿರ್ನಕ್ಲು ಕಾಡು ಮುರ್ಗೆಳೆನ ಉಪದ್ರ ಜಾಸ್ತಿ ಆನಗ ಆಸ್ಥಾನದ ಪರವಾದು ಬೋಂಟೆ ದೇರಿಯರೆ ಪೋವೊಂದಿತ್ತೆರುಗೆ ಅಕ್ಲೆನ ಸಹಾಯಕ್ಕೆ ರಾದು 7 ಜನ ಮುಗರಿರ್ನಕ್ಲು ಬೈದಿರ್ಲೆನ ಒಟ್ಟಿಗೆ ಬೋಂಟೆಗು ಪೋವೊಂದು ಇತ್ತೆರು. ಒಂಜಿ ದಿನ ಬೋಂಟೆಗು ಪಿದಾಡ್ನಗ 7 ಜನ ಮುಗಿರ್ಲೆನ ಒರ್ತಿಯೇ ತಂಗಡಿ ಆಯಿನ ಮಾನಿಗ ಅಟ ಮಲ್ತದು ಅಕ್ಲೆನ ಜತೆಟ್ಟು ಬೋಂಟೆಗು ಪೋಪಲು ಮಾನಿಗ ಒರ್ತಿ ಸಾಧಾರಣವಾಯಿನ ಪೊನ್ನತ್ತು ಬೋಂಟೆದ ವಿದ್ಯೆದ ಜತೆಟ್ಟು ಮಂತ್ರ ವಿದ್ಯೆನು ತೆರೆದಿತ್ತಿನ ಮಾನಿಗ ಪಲಯನಕ್ಲು ಏತು ಬೊರ್ಚಿ ಪಂಡಲಕ್ಕೇನಂದೆ ಮಹಾನ್ ಶಕ್ತಿಶಾಲಿ ಆಯಿನ ತಂಗಡಿ ಮಾನಿಗ ಗೆಜ್ಜೆ ಕತ್ತಿನ ತನ್ನ ಸೊಂಟೊಗು ತಿಕ್ಕಾವೊಂದು ಪಲೆಯ ನಕ್ಲಿನ ಜೊತೆಟ್ಟು ಬೋಂಟೆಗು ಪಿದಾಡುವಲು ಬೋಂಟೆ ದೇರೊಂದು ಕಾಡದ ಮಧ್ಯಗು ಬತದು ಸೇರಿನ ಅಕ್ಲು ವಿಶ್ರಾಂತಿ ಪಡೆಯರೆ ಒಂಜಿ ಜಾಗೆಡು ಕೊಳ್ಳುವೆರು. ಆತಾನಗ ಕೈತಳ್ಳೆ ಇಪ್ಪುನ ಗುವೇಳ್ದ ಉಳೈಡು ಏರೋ ಉರಿ ಸಹಾಯಗ ನಟ್ಟುನ ಸ್ವರ ಕೇನುಡು ಬಂಡೆ ಕಲ್ಲಡು ಮುಚ್ಚಿದಿನ ಆ ಗುವೇಳ್ದ ಉಳೈಡು ಇಪ್ಪುನ ಆ ವ್ಯಕ್ತಿಡ ಈ ಏರು ಪಂಡದು ಮೊಕ್ಲು ಕೇನಗ ಆ ವ್ಯಕ್ತಿ ಪನ್ಪೆ ಎನ್ನ ಪುದರು ಬಬ್ಬು ಎನ್ನ ಮಿತ್ತದ ಮಚ್ಚರಡು ಎನನು ಗುವೇಳ್ದ ಉಳೈಡು ಉಪಾಯಡು ಜಪಡಾದು ಮುಲ್ಪದ ರಾಜೆ ಮಾಯಾ ವಿದ್ಯೆಡು ಗುವೇಳ್ದ ಉಳೈಡು ಎನನು ಬಂಧನ ಮಲ್ತದು ಪೋತೆ ದಯದೀದು ಎನನು ಈ ಬಂಧನಡ್ದು ಮುಕ್ತಿ ಕೊರ್ದು ಗುವೇಳಿಡ್ದು ಮಿತ್ತು ಕನಲೇ ಪನ್ನಗ ಆ 7 ಜನ ಬೈದೇರು ಅಕ್ಲೆನ ಸಹಾಯಕರಾಯಿನ 7 ಜನ ಮುಗೆರ್ಲೆನ ಜತೆಟ್ಟು ಗುವೇಳಿಗು ಮುಚ್ಚಿದಿನ ಬಂಡೆ ಕಲ್ಲನು ದೆಪ್ಪೆರೆ ತೂನಗ ಮಾಯಾ ವಿದ್ಯೆಡು ಬಂಧನ ಮಲ್ತದನ ಆ ಕಲ್ಲನು ಅಕ್ಲೆಗು ಪಂದಾಯರಲ ಆಪುಜಿಗೆ ಪ್ರಯತ್ನ ಮಲ್ತು ಸೋತಿನ ಅಕ್ಲು ಬಬ್ಬುನು ಅಲ್ಪನೆ ಬುಡ್ದು ಅಕ್ಲು ದುಂಬು ಪೋಪೆರು ಆಂಡ ಮಾನಿಗಗು ಮಾತ್ರ ಬಬ್ಬುನು ಆ ಸ್ಥಿತಿಟು ಬುಡ್ದು ಪೋಯರೆ ಮನಸ್ಸು ಕೇನುಜಿ ಬಬ್ಬುನು ಬಂಧನ ಮಲ್ತಿನ ಜಾಗಗು ಮಾನಿಗ ವಾಪಸ್ ಬರ್ಪಲು ತನ್ನ ಸೊಂಟುಡು ಇತ್ತಿನ ಗೆಜ್ಜೆ ಕತ್ತಿಡು ಗುವೇಲ್ಗು ಮುಚ್ಚಿದಿನ ಬಂಡೆ ಕಲ್ಲುಗು 16 ಗೆರೆ ಪಾಡುವಲು ಆತಾನಗ ಆಗಸಡು ತೆಡುಲು ಮೆಂಚಿದ ಅನುಭವ ಆಪುಂಡು ಗುವೇಲ್ಗು ಮುಚ್ಚಿದಿನ ಬಂಡೆ ಕಲ್ಲು ಪೊಡಿ ಪೊಡಿ ಆಪುಂಡು ಆತಾನಗ ಗುವೇಲ್ದ ಉಳೈಡು ಇತ್ತಿನ ಬಬ್ಬು ಪನ್ಪೆ ಈ ಎನ್ನಡ್ದು ಎಲ್ಯ ಆಂಡ ತಂಗಡಿ ಪನ್ವೆ ಮಲ್ಲ ಆಂಡ ಪಲ್ಲಿ ಪಂಡದು ಲೆಪ್ಪುವೆ ದಯದೀದು ಎನನು ಗುವೇಲಿಡ್ದು ಮಿತ್ತು ಲೆತ್ತೊಂದು ಬಲ ಪನ್ನಗ ಮಾನಿಗ ಪನ್ಪಲು ನಿನ್ನನು ಮಿತ್ತು ಒಯ್ಪೆರೆ ಎನ್ನಡ ದಾಲ ಇಜ್ಜಂದಿನೇರ್ದಾವರ ಯಾನು ತುತುದಿನ ಸೀರೆನು ಗುವೇಲಿಗು ಜಪಡಾವೆ ಆಂಡ ಮಿತ್ತುಗು ತೂವಂದೆ ತಿರ್ತು ತೂವಂದೆ ಗುವೇಲಿಡ್ದು ಮಿತ್ತು ಬರಡು ಪನ್ಪಿನ ಬಾಸೆನು ದೆತ್ತೊಂದು ಮಾನಿಗ ತಾನು ತುತುದಿನ ಸೀರೆದ ಕೊಡಿನು ಗುವೇಳ್ದ ಉಲೈಗು ಜಪಡಾವಲು ಸೀರೆದ ಸಹಾಯಡು ಅರ್ಧ ಸಾದಿ ಮಿತ್ತು ಬತ್ತಿನ ಬಬ್ಬು ಮಾನಿಗಗು ಕೊರ್ತಿನ ಬಾಸೆದ ನೆನಪುದಂತೆ ನನ್ನ ಏತು ಮಿತ್ತು ಬರಿಯರೆ ಉಂಡು ಪಂಡದು ಮಿತ್ತು ತೂಪೆಗೆ ಆತಾನಗ ಕೋಪೊಡು ಮಾನಿಗ ಪನ್ಪಲು ಕೊರ್ನ ಬಾಸೆಗು ತತದು ನಡತನ ನಿನ್ನನು ಪಿರ ಗುವೇಳ್ದ ಉಲೈಗೆ ಪಾಡುವೆ ಪನ್ನಗ ಬಬ್ಬು ಈ ರೀತಿ ಪನ್ಪೆ ಯಾನು ಮೆಗ್ದಿ ಪನ್ಪಿನ ಭಾವನೆಡು ಮಿತ್ತು ತೂಯೆ ಯಾನು ಮಲ್ತಿನ ತಪ್ಪುಗು ವಾರೀತಿದ ಶಿಕ್ಷೆ ಕೊರ್ನಲ ಅನುಭವಿಸೆರೆ ಯಾನು ತಯಾರುಲ್ಲೆ ಪಂಡದು ಅಲೆನ ಕೈಟ್ ಇತ್ತಿನ ಗೆಜ್ಜೆ ಕತ್ತಿನ ಒಯ್ತು ದೆತದು ತನ್ನ ತಿಗಲೆಗು 16 ಗೆರೆ ಒಯ್ಪುವೆ ತಿಗಲೆಡ್ದು ಜತ್ತಿನ ನೆತ್ತಿರನು ತೂದು ಮನಸ್ಸು ಕರಗಿನ ಮಾನಿಗ ಆ ಗಾಯೊಳನು ಮುಟ್ಟುನಗ ಗಾಯೊಳು ಪೂರ ಮಾಯ ಆಪುಂಡುಗೆ ಆ ಕ್ಷಣುಡ್ದು ಬೊಕ್ಕ ಮಾನಿಗ ಬಬ್ಬುನು ಪಲೆಯಾದು ಸ್ವೀಕಾರ ಮಲ್ಪುವಲು ಬಬ್ಬುಲ ಅಂಚೆನೆ ಮಾನಿಗನು ತಂಗಡಿಯಾದು ಸ್ವೀಕಾರ ಮಲ್ತದು ರಡ್ಡು ಜನಲ ಕಾಯ ಬುಡ್ದು ಮಾಯ ಸೇರುವೆರು ಅವೆಡ್ದು ಬೊಕ್ಕ ಮಾನಿಗ
ತನ್ನಿಮಾನಿಗ ದೈವವಾದ ದೈವತ್ವನು ಪಡೆದು ಬಬ್ಬು ಸ್ವಾಮಿ ದೈವವಾದ ರಡ್ಡು ಜನಲ ಕಾರಣಿಕದ ದೈವಳಾದ ತುಳುನಾಡನು ಬೆಳಗದು ನಂಬುದು ಬತ್ತಿನಕ್ಲೆಗ್ ರಕ್ಷಣೆ ಮಲ್ತದು ತುಳುನಾಡು ಧರ್ಮದ ರಕ್ಷಣೆ ಮಲ್ತೊಂದುಲ್ಲೆರು. ತನ್ನಿಮಾನಿಗ ದೈವದ ಮಾಹಿತಿ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋನು ಲೈಕ್ ಕೊರ್ಲೆ. ನನ್ನಲಾತು ದೈವಳೆನ ಕಾರ್ಣಿಕದ ಕಥೆನು ನನ್ನ ದುಂಬುದ ವಿಡಿಯೋಳೆಡು ತೆರಿಪಾದ ಕೊರ್ಪೆ ಮಾತಾ ವೀಕ್ಷಕ ಬಂಧುಳೆಗ್ ಉಡಲು ದಿಂಜಿನ ಸೊಲ್ಮೆಲು.